ಒಂಜಿ ಪರ್ಪುನಕ್ಲೆಗ್ ಸಲಾದ್ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ತಂಬಾಕು ತಿನ್ಪುನಕ್ಲೆಗ್ಲ ಪರ್ಪುನಕ್ಲೆಗ್ಲ. ಈ ವೀಡಿಯೋನ ಆಯನಾತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್, ಮಸ್ತ್ ಜನಕ್ಕೆ ಈ ವೀಡಿಯೋನ ಶೇರ್ ಮಲ್ಪುಲೆ. ಉಂದು 100% ಆಪುಂಡೆ. ಈ ಪರ್ಪುನ ಎಂಜಿನ ಪೂರ ಮಲ್ಪೊಡುಂದು ಯಾನ್ನೆಕ್ ಪನ್ಪೆಕಿ ತೂಲೆ. ಇಂದು ವೀಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು? ಮಾತೆರ್ಲ ಖುಷಿಟುಲ್ಲಾರು ಅಂದ್ ಎನ್ನುವೆ. ಯಾನೊಂಜಿ ಇನಿ ಎಂಜಿನ ವೀಡಿಯೋ ಮಲ್ತೊಂದುಲ್ಲೆ ಅಂದ್ ಪಂಡ, ನಮಕ್ ಮಸ್ತ್ ಮುಖ್ಯವಾಯಿನ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ದಾಯೆ ಪಂಡ ಇತ್ತೆ ಇತುತಿಲ್ಲಿ ಜೋಕುಲ್ಲ ಈ ಸಿಕ್ರೆಟ್ ಒಯ್ಪುನ ಬೊಕ್ಕ ಈ ಮಾ ಎಂಚಿನ ಮಾರುತಿ ಮಾರುತಿ ಬೊಕ್ಕ ತಂಬಾಕು ಉಂದು ಪೂರ ತಿನ್ಪುನ ಎಲ್ಲೆಲ್ಲೆ ಜೋಕುಲ್ಲ ನಮ ತೂಪ. ಐಕ್ ಅಪ್ಪೆಮ್ಮೆ ಅಪ್ಪೆನಕ್ಲು ಅಮ್ಮನಕ್ಲು ಒಂಚೂರು ಜಾಗ್ರತೆ ವಹಿಸಂಡ ಎಡ್ಡೆ. ದಾಯೆ ಪಂಡ ಅಕ್ಲಿತ್ತೆ ಎಲ್ಲಿಪ್ಪುನ ಸಿಕ್ರೇಟ್ ಪೂರ ಒಯ್ಪುರ ಗೊತ್ತಾಪುಂಡು ನಮಕ್. ಪಾತೆರ್ನಗನೆ ಸಿಕ್ರೇಟ್ ಒಯ್ಪುನ ಪೂರ ಗೊತ್ತಾಪುಂಡು. ಐಕ್ ಯಾನ್ ಇಲ್ಲಾಡಿತ್ತನಾನೇ ಮರ್ದ್ ಒಂಜಿ ರಡ್ಡ್ ಬಗ್ಗೆ ನಮಕ್ ಕನಾರೆ ತಿಕ್ಕು, ಬಾಕಿದ ಪೂರ ನಮಕ್ ಇಲ್ಲಲೇ ಉಂಡು. ಅವು ಇಲ್ಲಾಡೆ ಇತ್ತಿನ ಮರ್ದನ್ ಪಾಡ್ದ್ ಎಂಚ ಅಂದೇನು ಈ ಪಂಡ ಅಕ್ಲೆ ಗೊತ್ತಿತ್ತಲೆಕಲ ಕೊರಂಡ ಆಪುಂಡು. ಒಂಜಿ ಕಷಾಯ ಪಂಡದು ಕೊರಂಡ ಆಪುಂಡು. ಆಂಡ ಕೊರ್ಪುನೆ ಎಂಚ ಗೊತ್ತುಂಡೆ? ಒಂಜಿ ತಿಂಗೊಲು ಕೊರೊಡು ಅಕ್ಲೆ. ಒಂಜಿ ರಡ್ಡ್ ದಿನ ಕೊರಂಡ ಆಪುಜಿ, ಒಂಜಿ ತಿಂಗೊಲು ಕೊರೊಡು. ಬೊಂಡ ಪನೊಡುಂದು ಇಜ್ಜಿ. ಎಂಚಿನಾಂಡಲ ನಿಕ್ಕೊಂಜಿ ಎಂಚಿನಾಂಡಲ ಪಂಡದು ಅವು ಅಮ್ಮನಕ್ಲೆ ಗೊತ್ತಿಪ್ಪುಂಡು. ಎಂಚಿನಾಂಡಲ ಒಂಜಿ ಸುಳ್ಳು ಪಂದ್ ಎಂಚಾಂಡಲ ಒಂಜಿ ಕೊರೊಲಿ ಪಂಡದು. ಬೊಕ್ಕ ಈ ಮದ್ಮೆ ಆತನಕಲ್ ಕಂಡನಿನಕ್ಲು ಪರ್ಪೇರು ಪಂಡದು ಅಕ್ಲೆನ್ ಬುಡ್ದು ಪೋದು ಅಪ್ಪೆಲ್ಲಾಲ್ ಕುಲ್ಲುನತ್ತು. ಪಂಡ ಏತ್ ಬಂಗೋಡು ಪಂಡ ರಡ್ಡ್ ಜೋಕುಲು ರಡ್ಡ್ ಮೂಜಿ ಜೋಕುಲು ಆನೆಟ್ಟ ಕಂಡನಿನ ಒಟ್ಟಿಗೆ ಉಪ್ಪುವೆರು. ಬೊಕ್ಕ ಅಪ್ಪೆಲ್ಲಾಲ್ ಪೋದು ಕುಲ್ಲುವೆರು. ಅಪ್ಪೆಲ್ಲಾಲ್ ಒಂಜಿ ಜೋರ್ದ ಮೈತಿದ್ಯಾರ್ಲು ಮೀನಿ ತಿಕ್ಕುಂಡ ಅಪ್ಪೆಲ್ಲಾಲ್ ಕುಲ್ಲಾರ ಆಪುಜಿ, ಕಂಡನೆ ಬೋಡು. ಇತ್ತೆ ಪನ್ಪುನು ನಮ ಅಮ್ಮನಕುಲು ಏತ್ ಬಂಗ ಬತ್ತದ್ ಇಪ್ಪುವೆರು. ಎನ್ನ ಚಿಕ್ಕಮ್ಮನ ಒಂಜಿ ಉದಾಹರಣೆಗೆ ಪನ್ಪುನು ಯಾನ್. ಮಸ್ತ್ ಬಂಗೋಡು ಎನ್ನ ಚಿಕ್ಕಮ್ಮ ಇತ್ತೆರ್ ಕಂಡನಿನೊಟ್ಟಿಗೆ. ಎನ್ನ ಅಮ್ಮಂಡಲ ಎಲ್ಲಿಪ್ಪುನಗನೆ ಮೆನ ಕಾಟ ಏರೆಗ್ ಆವು ಕಿರಿಕಿರಿ ಪಂಡ್ದ್ ಬೇತೆನೆ ಇಲ್ಲ್ ಒಂಜಿ ಒಯ್ಯಪುರ ಉಂದು ಪಾಡ್ದ್ ಕುಲ್ದಿತ್ತೆರ್. ಆಂಡ ಎನ್ನ ಎಲ್ಯಮ್ಮ ಕಂಡನಿಯನ್ ಬುಡ್ದೇ ಪೋತುಜೆರ್. ಪಂಡ ಎನ್ನ ಅಮ್ಮ ಬರ್ರೆ ಕಾರಣ ಎಂಚ ಪಂಡ, ಆರ್ ಎನ್ನನ್ ಎನ್ನನ್ ಪೆದ್ದ್ ಅಡೆ ಕಂಡನಿ ಇಲ್ಲ ಇಲ್ಲಡೆ ಪೋನಗ ಬೊಡೆದಿತ್ತುನ್ಗೆ. ಮೆರ್ನ ಇಲ್ಲಡೆ ಪೋನಗ ಪಂಜಾಲ್ಡ್ ಎನ್ನ ಪಪ್ಪನ ಇಲ್ಲ್ ಬೊಡೆದಿತ್ತುಂಡು. ಅವ್ರು ಕುಡೊಂಜಿ ಮದ್ಮೆ ಆದಿತ್ತೆರ್. ಕುಡೊಂಜಿ ಮದ್ಮೆ ಆಂಡ ಏರ್ಲ ಉಂತುಜೆರ್. ಪಂಡ ಒವ್ವೇನಾಂಡಲ ಒಂದು ಸಹಿಸೊಂದು ಉಂತೊಲಿ. ಕುಡೊಂಜಿ ಮದ್ಮೆ ಆದ್ ಬೊಡೆದಿಪ್ಪುನಗ ಮೊಕುಲು ಎನ್ನ ಮೂಜಿ ಜೋಕುಲೆನ್ ನಂಬೆ ಕೆರ್ ಕೆರ್ರೆಲ ರೆಡಿ ಉಲ್ಲೆ ಪಂಡ್ದ್ ಎನ್ನಮ್ಮ ಬೈದೆರ್. ಅಂಚ ಎನ್ನಮ್ಮ ಬೋಡುಂದು ಬೈಜೆರ್. ಎನ್ನಮ್ಮಗೆ ಏಪಲ ಅಪವಾದ ಪಾಡುಜಿ. ಎನ್ನ ಅಮ್ಮ ಪಂಡ ಅವು ಎಂಕೊಂದು ದೇವೆರೆರ್ದಲ ಮಿತ್ತ್ ಎನ್ನಮ್ಮ ಅಂಚ. ಪಪ್ಪನ ಎಂಕ್ಲೆಗ್ ಪ್ರೀತಿ ಎಂಚಿನಂದೆ ಗೊತ್ತುಜ್ಜಿ, ಪರ್ದ ಹಾಕೊಂದು ಪೂರ ಇತ್ತೆರ್ಗೆ. ಅಂಚ ಎಂಕ್ಲೆಗ್ ಪಪ್ಪನ ಪ್ರೀತಿ ಎಂಕ್ಲೆಗ್ ನಾಲ್ ಜೋಕುಲೆಗ್ಲ ಇಜ್ಜಿ. ಎನ್ನ ಮೆಗ್ಯಗ್ ಆವಡ್ ಎನ್ನ ಅಕ್ಕನಕ್ಲೆಗ್ ಆವಡ್ ನಾಲ್ ಜೋಕುಲೆಗ್ಲ ಇಜ್ಜಿ. ಸತ್ಯನೆ ಕರೆಂಟ್ಲ ಬತ್ತುಂಡು. ಅಂಚಾದ್ ಇಪ್ಪುನಗ ಯಾನ್ ಐನ್ ಪೂರ ಬುಡ್ಕ ನಮ ನೆನ್ ನೆತ್ತೇಸೆ ಪಾತೆರ್ಗ ತೂಲೆ. ಅಂದು ನಮನ ಇಲ್ಲಡೆ ಇಪ್ಪುನ ಅಂಚಿನ ಮರ್ದ್ ಎಂಜಿನ ಪಂಡ ಬಜ್ಜೆ ಬಜ್ಜೆ ನಕ್ಕವೇರು ತೂಲೆ. ಎಲ್ಲಿಪ್ಪುನಗ ನಮಕ್ ಬಜ್ಜೆ ನಕ್ಕವೇರು. ಎಲ್ಲಿಪ್ಪುನ ನಮಕ್ ಪಂಡ ಜೋಕ್ಲೆಗ್ ನಮಲ ಬಜ್ಜೆ ನಕ್ಕವು ಅಂತ. ಅವು ಒಂಜಿ 100 ಗ್ರಾಮ್ಸ್ದಾತ್ ಅವು ಕ್ರಾಯಗ್ ತಿಕ್ಕುಂಡು. ಓಲಾಂಡಲ ಕೇಂಡ ನಮಕ್ ಈ ಒವು ಮೆಡಿಕಲ್ಡ್ ಪಂಡ ಆಯುರ್ವೇದಿಕ್ ಮೆಡಿಕಲ್ಡ್ ಓಲ್ ಕೇಂಡಲ ಬಜ್ಜೆ ಕೊರ್ಪೇರು ನಮಕ್. ಬಜ್ಜೆ ಪಂಡದು ಕೇನೋಡು. ಬೊಕ್ಕ ಒಂಜಿ 100 ಗ್ರಾಮ್ಸ್ದಾತ್ ಬಜ್ಜೆ, ಬೊಕ್ಕ ಈ ಶುಂಠಿ, ಉಂಗಿನ ಶುಂಠಿ, ಉಂಗುದು ಉಪ್ಪುಂಡು ತೂಲೆ, ಉಂಗುದು ಸುಕ್ಕಾದಿಪ್ಪುಂಡು ಶುಂಠಿ. ಅವು ಉಂಗ ಇಜ್ಜ ನಮಕ್ ಉಂಗಾರ್ಲ ಆಪುಂಡು. ದಿಕ್ಕದ ಮೇಲ್ಡ ಇಜ್ಜಂಡ ದೊಂಬುಡು ಪೂರ ದೀಂಡ ಶುಂಠಿ ಸೋಕು ದೆಕ್ ದೊಂಬುಡು ಮೀನ್ ದೀಂಡ ಉಂಗಾರ್ಲ ಆಪುಂಡು ನಮಕ್. ಉಂಗುದುನ ಶುಂಠಿ 100 ಗ್ರಾಮ್. ಬೊಕ್ಕ ಅವೇ ಬಜ್ಜೆ 100 ಗ್ರಾಮ್ ಪಂಡೆ. ಬೊಕ್ಕ ಓಮ 50 ಗ್ರಾಮ್ಸ್ ಆತು ಓಮ. ಬೊಕ್ಕ ಜೀರಿಗೆ 50 ಗ್ರಾಮ್ಸ್ ಆತು ಜೀರಿಗೆ. ಬೊಕ್ಕ ಏಲಕ್ಕಿ, ಏಲಕ್ಕಿ ಒಂಜಿ 25 ಗ್ರಾಮ್ಸ್ ಆತು ಏಲಕ್ಕಿ. ಅವು ಏಲಕ್ಕಿ ಮಸ್ತ್ ಆಪುಂಡು. 25 ಗ್ರಾಮ್ಸ್ ಆತು ಏಲಕ್ಕಿ. ಈತೇನು ಐನ್ ಬಗ್ಗೆನ್ ಕನದು ಬತ್ತದ ಒಟ್ಟು ಮಲ್ತದ ನಮ್ಮ ಸೋಕುನೆನ್ ಎಂಜಿನ ಗೊತ್ತುಂಡೆ. ಬೊಕ್ಕೆಂಜಿನ ಗೊತ್ತುಂಡೆ ನೆನ್ನ ಈತ್ ಬಗ್ಗೆನ ಪೌಡರ್ ಮಲ್ಪೊಡು ಒಟ್ಟು ಮಲ್ತದ ಪೌಡರ್ ಮಲ್ಪೊಡು ಈತ್ ಬಗ್ಗೆನ ನಿಕ್ಲೆ ಗೊತ್ತಾಯ್ಜಿಂದ ವೀಡಿಯೋನ್ ಪಿರ ಪಿರ ಕನತ್ ತೂಲೆ ಗೊತ್ತಾಪುಂಡು ನಿಕ್ಲೆಗ್ ಈತ್ ಬಗ್ಗೆನ ಪೌಡರ್ ಸರಿ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ಪೊಡು ಪೊಡಿ ಮಲ್ತಿದ್ದು ಒಂಜಿ ಲೀಟ್ರ್ ನೀರು ಒಂಜಿ ಲೀಟ್ರ್ ನೀರು ಕೊದ್ದಿನಾಗ ಈತ್ ಐನ್ ಬಗ್ಗೆನ್ಲ ಓಮ ಜೀರಿಗೆ ಉನ್ಗುದನ ಶುಂಠಿ ಬೊಕ್ಕ ಏಲಕ್ಕಿ ಬೊಕ್ಕ ಬಜ್ಜೆ ಬಜ್ಜೆ ಅವೆ ಪಂಡೆ ನಿಕ್ಲೆಗ್ ಮೆಡಿಕಲ್ ತಿಕ್ಕುನೊಂದು ಬಜ್ಜೆ ನಮ್ಮ ನಾಲಾಯಗ್ ಅರೆತ್ತದು ದುಂಬು ಪೂರ ಜೋಕ್ಲೆಗ್ ಮುಟ್ಟಾವೊಂದಿತ್ತೆರ್ ಇತ್ತೆ ಪೂರ ಮುಟ್ಟಾವುಜೆರ್ ಬುಡ್ಲೆ ಇತ್ತೆ ಮೆಡಿಕಲ್ಡ್ ಅವೇ ಆಯುರ್ವೇದಿಕ್ ಮೆಡಿಕಲ್ ಆವೊಡು ಅವ್ಲೆ ಪೋದು ಕೇನ್ಲೆ ನಿಕುಲು ಹೆಚ್ಚವಾದ್ ಸರಸ್ವತಿ ಅಲ್ಪ ಮೆಡಿಕಲ್ ಉಪ್ಪುಂಡು ಬೆದ್ರಾಡ್ ಒಂಜಿ ಮೆಡಿಕಲ್ ಉಪ್ಪುಂಡು ಅವ್ಲು ತಿಕ್ಕುಂಡುಂದು ಅಲ್ಪನೆ ನಮನ ಬಸ್ ಸ್ಟಾಪ್ದ ಅಲ್ಪ ತಿರ್ತು ಜತ್ತೊಂದು ಬನ್ನಗ ಒಂಜಿ ಮೆಡಿಕಲ್ ಉಂಡು ಅಲ್ಪೊಂದು ತಿಕ್ಕುಂಡು ಅಲ್ಪ ಎಂಚಿನಲ ಉಂಡು ಅರ್ಡ ಬಜ್ಜೆ ಬೊಕ್ಕ ಒವು ಬೋಡು ಅವು ಉಂಡು ಅರ್ಡ ಮೆಡಿಕಲ್ಡ್ ಅಂಚ ಬೇತೆಲ ಪೂರ ಮೆಡಿಕಲ್ಡ್ ಉಪ್ಪುದಲ್ಲ ಉಪ್ಪುಂಡು ಐಡ್ದ್ ಬೊಕ್ಕ ಐನ್ ಉಂಡಾತೆ ಒಂಜಿ ಲೀಟ್ರ್ ನೀರು ನಿಕುಲು ದಿಕ್ಕೇಲ್ ದೀದ್ ದಿಕ್ಕೇಲ್ಡ್ ಮಣ್ಣುದ ಬಿಸಲೆಡ್ ಆಯ್ನಾತ್ ನೆನ್ನು ಕೊದಿಪಾರೆ ತೂಲೆ ಮಣ್ಣುದ ಬಿಸಲೆಡೇ ತೂಲೆ ಆಯ್ನಾತ್ ಒಂಜಿ ಲೀಟ್ರ್ ಲಾಪುಂಡು ರಡ್ಡ್ ಲೀಟ್ರ್ಗ್ ಲಾಪುಂಡು ಬೋಂಡ ಆಂಡ ನಿಕುಲು ಒಂಜೇ ಲೀಟ್ರ್ ನೀರು ದೀಲೆ ಒಂಜಿ ಲೀಟ್ರ್ ನೀರು ಲತ್ತದೇ ದೀಲೆ ಒಂಜಿ ಲೀಟ್ರ್ ನೀರು ಒಂಜಿ ಲೀಟ್ರ್ ನೀರು ಅವು ಕೊದ್ದಿ ಕೊದ್ದಿ ಕೊದ್ದಿದ್ದು ಇರ್ನೂದು ಅಂದು ಆವೊಡು ಇರ್ನೂದು ಒಂಜಿ ಗ್ರಾಮ್ ಸುಂತೋಡು ನೀರು ಇರ್ನೂದು ಗ್ರಾಮ್ ಸುಂತೋಡು ಎನ್ಮ ಗ್ರಾಮ್ ಎನ್ಮ ನೂದು ಕೊದ್ಯೋಡು ಇರ್ನೂದು ಗ್ರಾಮ್ಸ್ ಎನ್ಮ ನೂದು ಗ್ರಾಮ್ಸ್ ಕೊದ್ದಿದ್ದು ಆಜಿನಿ ಇರ್ನೂದು ಗ್ರಾಮ್ಸ್ ಒರಿಯೋಡು ಐಟ್ ಒರಿದಾಯಿನಿ ನಿಕುಲು ನೆಕ್ ಆತ್ ನೀರು ಒರಿದಾಯಿನಿ ಕೊದ್ದಿಯೊಂದು ಇತ್ತು ಲೆಕ್ಕನೆ ನಮಕ್ ಈ ತಾರಿದ ಬೆಲ್ಲ ಉಂಡಾತೆ ತಾರಿದ ಬೆಲ್ಲ ಆವೊಡು ಅವಂಚ ರೌಂಡ್ ಇಪ್ಪುಂಡು ಬೆಲ್ಲ ಚಕ್ರದ ಲೆಕ್ಕ ಒಲಿ ಬಾತದ ಸುತ್ತ ಒಲಿ ಬಾತದ ರೌಂಡ್ ಇಪ್ಪುಂಡು ಆ ತಿಕ್ಕಿಜಿಂಡ ನಿಕುಲು ಈ ಬೆಲ್ಲಲ ಪಾಡ್ಲೆ ಅಂಗಡಿ ದಾಂಡಲ ಅವು ತಾರಿದ ಬೆಲ್ಲ ಬಾರಿ ಎಡ್ಡೆ ತಾರಿದ ಬೆಲ್ಲ ಪಾಂಡ ಅವು ಒಂತೆ ಒಂಜಿ ಈ ಸರಿ ಒಂಜಿ ಬೆಲ್ಲೋಡು ಐನ್ ಸರಿ ಪಾಲ್ ಮಲ್ಪೊಡು ದಾಯೆ ಪಂಡ ನಮಕ್ ತಾರಿದ ಬೆಲ್ಲಂಡ ಮಾತ್ರ ಐನ್ ನಮಕ್ ಎಂಚ ಪಾಣ್ಣು ಪಂಡದು ಗೊತ್ತಾಪುಂಡು ಈ ತಿಕ್ಕುಂಡು ಓಲ್ಲ ತಿಕ್ಕುಂಡು ಇತ್ತೆ ಬೊಮ್ಮಾಯಿಡ್ ಸಮೇತ ತಿಕ್ಕುಂಡು ಗೆ ಎನ್ನ ಮೈತುನನಕ್ಲು ಪನ್ಪೆರ್ ಬೊಮ್ಮಾಯಿಡ್ ಸಮೇತ ಉಂಡು ಪ್ಯೂರ್ ಬೆಲ್ಲ ಕಪ್ಪು ಇಪ್ಪುಂಡು ಪ್ಯೂರ್ ಬೆಲ್ಲ ತಾರಿದ ಬೆಲ್ಲ ಎನ್ನ ಮಾಮು ಮುರ್ತೆ ಕಟ್ಟೊಂದಿತ್ತೆರ್ ಎಲ್ಲಿಪ್ಪುನಗ ಎನ್ನ ಮಾಮು ತಾರಿದ ಬೆಲ್ಲ ದೇತದು ಅವು ಹಚ್ಚಿಡ್ ಮೈತೊಂದಿತ್ತೆರ್ ಒಲಿ ಸುತ್ತ ದೀದ್ ಮೈತೊಂದಿತ್ತೆರ್ ಅಂಚ ಎಂಕ್ ಐತ ಗೊತ್ತುಂಡು ಮಸ್ತ್ ಪ್ಯೂರ್ ಬೆಲ್ಲ ಕಪ್ಪಿಪ್ಪುಂಡು ಬೆಲ್ಲ ಆ ಬೆಲ್ಲ ಸರಿ ಅರ್ಧ ಈ ಇರ್ನೂದು ಗ್ರಾಮ್ಸ್ ಕೊದ್ದಿ ಕೊದ್ದಿದ್ದು ಒರಿನೆಕ್ ಒಂಜಿ ತುಂಡುನು ಸರಿ ಅರ್ಧ ಮಲ್ಪುಲೆ ಸರಿ ಒಂಜಿ ಭಾಗನು ಈ ನೆಕ್ ಪಾಡ್ಲೆ ಐಕ್ ಪಂಡ ಮಲ್ತುದನ್ನ ಕಷಾಯಗ್ ಪಾಡ್ಲೆ ಪಾಡ್ದು ಐನ್ ಇರ್ ನೂತೈವ ಗ್ರಾಮ್ಸ್ ಆತ್ ಅರ್ಧ ಕುಡ ಒಂಜಿ ಐವ ಗ್ರಾಮ್ಸ್ ಆತ್ ಅವು ಕೊದ್ದಿದ್ದು ಕುಡ ಆಜೋಡು ಐಡ್ದ್ ಬೊಕ್ಕ ನೆನ್ನ್ ಒಂಜಿ ಏತ್ ದಿನ ಆಪುಂಡು ಆಪುಂಡು ತೂಲೆ ಇರ್ನೂದು ಗ್ರಾಮ್ ನೂತೈವ ಗ್ರಾಮ್ಸ್ ಒರಿನ ಒಂಜಿ ಕಮ್ಮಿ ಪಂಡಲ ಒಂಜಿ ಒಂಜಿ ವಾರ ಬರುವ ಅವು ಕಮ್ಮಿ ಪಂಡಲ ಒಂಜಿ ಚೂರು ಕೊರೊಡು ಒಂಜಿ ಈತೆ ಕೊರೊಡು ಒಂಜಿ ಈತ್ ಒಂಜಿ ಇರುವತ್ತೈನ್ ಗ್ರಾಮ್ಸ್ದಾತ್ ಕೊರೊಡು ಪರ್ರೆ ಹೆಚ್ಚ ಕೊರ್ರೆ ಬಲ್ಲಿ ಐನ್ ನಿಕುಲು ಒಂಜಿ ಒಲಗು ಫ್ರಿಜ್ಡ್ ದೀಪುನ ನಿಕುಲು ಐಕ್ ಎಂಚಿನ ಪಂಡ ಇರುವತ್ತೈನ್ ಗ್ರಾಮ್ಸ್ ಆತ್ ನಮ್ಮ ಕಾಂಡೆ ಬಯ್ಯಾಡ್ ಕಾಂಡೆಲ ಕೊರೊಡು ಬಯ್ಯಾಡ್ಲ ಕೊರೊಡು ಐವ ಗ್ರಾಮ್ಸ್ ಆತ್ ಪೋಪುಂಡು ಐಕ್ ಕುಡ ಒಂಚೂರು ಅವೆ ಪೊಡಿ ಇತ್ತುಂಡ ಕುಡ ಮಲ್ತಿತ್ತಿನ ಪೊಡಿ ಇತ್ತುಂಡ ಕುಡ ಐನೆ ಪಾರ್ ಚೂರು ಚೂರು ಮಲ್ತಿತ್ತಿನ ಪೊಡಿ ಇಪ್ಪುಂಡು ಅತ್ತೆ ಒಂಚೂರು ಜಾಸ್ತಿ ಕನತ್ ಮಲ್ತ್ ದೀಲೆ ಅವು ಪೊಡಿನ್ ಕುಡ ಒಂಜಿ ಚಮಚದಾತ್ ಐಕ್ ಪೊಡಿ ಪಾರ್ದ್ ಐಕ್ ಒಂಜಿ ಒಂಜಿ ಲೋಟೆ ಒಂಜಿ ಕೊಂಡೆ ನೀರು ಮೈಪುಲೆ ಮೈತುದು ಕುಡ ಐನ್ ಅಂಚೆನೆ ಕೊದ್ದಿ ಆವೊಡು ಕುಡ ಐನೆ ಕೊದ್ದೆ ಇಪ್ಪುಡು ಕಾಂಡೆ ಬಯ್ಯಾಡ್ ಕೊದ್ದೆ ದೀಯಡ ನಿಕುಲು ಇಟ್ಲಾವು ನಮ್ಮ ಗ್ಯಾಸ್ ಇಲ್ಲಾವು ದಿಕ್ಕೆಲ್ಲಾವು ಕಾಂಡೆ ಬಯ್ಯಾಡ್ ಕೊದ್ದೆ ದೀಯಡ ಖಂಡಿತವಾದಲ ಅವು ದಾಲ ಆಲ್ ಆಪುಜಿ ಇಜ್ಜಿಂದಾಂಡ ಒಂಜಿ 15 ದಿನ ಮುಟ್ಟ ಐಕ್ ಕುಡ ಒಂಚೂರು ನೀರು ಮೈತದ್ದು ಕುಡ ಅವು ಪೊಡಿ ಪಾಡ್ದು ಕುಡ ಅಂಚೆನೆ ನಿಕುಲು ಕೊದ್ದೆ ಉಪ್ಪುಲೆ ನಿಕುಲು ಕನನಾಗ ಮಾತ್ರ ಒಂಜಿ ಹೆಚ್ಚನೆ ಕನ್ನಲೆ ಎಂಜಿನ ಪಂಡ ಬಜ್ಜೆ ಒಂತೆ ಹೆಚ್ಚ ಕನ್ನಲೆ ಬೊಕ್ಕ ಖಂಡಿತವಾದಲ ನಿಕುಲು ಒಂಜಿ 100 ಜನಟ್ ಗ್ಯಾರಂಟಿ ಒಂಜಿ ಸ್ವಲ್ಪ ಜನ ಖಂಡಿತ ನೆನ್ ಬುಡ್ಪೇರು ಈ ಮಾತೆನ್ನ ಪರ್ಪುನೇನ ಐನೆನ್ ಪೂರ ಬುಡ್ದು ಬುಡ್ಪೇರು ಖಂಡಿತವಾದಲ ನಿಕು ಮಲ್ಪುಲೆ ಮಲ್ತುಂಡ ಮಾತ್ರ ಒಂಜಿ ತಿಂಗಳು ಪರೋಡು ಯಾನ್ ದುಮ್ಮೆ ಪನೊಂತೆ 15 ದಿನ ಒಂತೆ ಸಮಯ ಬುಡ್ದು ಬೊರ್ಚಂದ ಕಮೆಂಟ್ ಪಾಡ್ನತ್ತು ಉಂದು ಆಯಿಜ್ಜಿ ಅಂಚೆ ಇಂಚ ಅಂದು ನಿಕುಲು ಕಮೆಂಟ್ ಪಾಡ್ರೆ ಪೋಚಿ ಖಂಡಿತವಾದಲ ಬುಡ್ಪೇರು. ಒಂತೆ ದೇವೆರ್ನ ಒಂಚೂರು ಪಂಡ ನಮನ ಭಕ್ತಿ ಒಂಚೂರು ದೇವೆರ್ನ ಒಂಚೂರು ಜಾಸ್ತಿ ಮಲ್ಪೊಡು. ಬೊಕ್ಕ ಒಂಜಿ ನಮ್ಮ ಈ ಮಂದಿರ ಪೂರ ಪೋಪುಲೆಕ ಮಲ್ಪುಲೆ ಜೋಕುಲೆನ ಆವಡ್ ನಿಕುಲು ಕಂಡನಿಯನ ಆಂಡಲ ಒಟ್ಟಿಗೆನೆ ನಮ ಲೆತ್ತೊಂದು ಪೋದು ಪೂರ ಒಂಚೂರು ಭಕ್ತಿ ಜಾಸ್ತಿ ಮಲ್ತಾರ್ಂದಾಂಡ ಖಂಡಿತವಾದಲ ನೆತ್ತ ಚಟ್ಟೊಡ್ದು ಒಂಚೂರು ದೂರ ಉಪ್ಪರ ಆಪುಂಡು. ಖಂಡಿತ ನಿಕುಲು ಮಲ್ಪುಲೆ. ಈ ಮನೆ ಮರ್ದ್ ಮಲ್ತಾರ್ಂದಾಂಡ ಖಂಡಿತವಾದಲ ಪರ್ಪುನ 100% ಬುಡ್ಪೇರು. ಒಂಜಿ ರಡ್ಡ್ ದಿನ ಪರ್ದತ್ ಅವೇ ಒಂಜಿ ತಿಂಗೊಲು ಒಂಜಾರು ತಿಂಗೊಲು ಮುಟ್ಟ ಕೊರಿಯಡ್ಡಲ ಮಲ್ಲೆಜ್ಜಿ, ಎಚ್ಚನೆ ಎತ್ತಿನ ಕೊರಂಡಲ ಮಲ್ಲೆಜ್ಜಿ. ನಮನ ಜೋಕುಲು ಸರಿಯಾಡ್ದಾಂಡ ನಮ ಕೊರೋಡೆ. ಅಂಚ ತಂಬಾಕು ಆವಡ್, ಸಿಕ್ರೇಟ್ ಆವಡ್, ಮಾರುತಿ ಬೊಕ್ಕ ಈ ನೆಟೆ ತಲೆಂಬುದಲೆಕ ನೆಟೆ ಇಂಚ ದೀಪೇರು ಅವು ಎನ್ನ ಮೈತನೆ ದೀಪೆ, ಎಂಕ ಎನ್ನ ಮೈತನೆ ಉರುಡುಲ್ಲ ಆಯ್ ದೀಪೆ ಇಂಚ ಇಂಚ ಅಂಗಾಯಿಗ್ ಒರೆಂಕಾದ್ ಬೊಕ್ಕಲ ಎಂಜಾನ ಪಾರ್ದು ಪೂರ ದೀಪೆ. ಆಯ್ಗೆ ಎಂಕುಲು ಪನೊಂದು ಇಲ್ಲ ಐನ್ ಒಂಜಿ ಬುಡು ಬುಡು ಅಂದ್ ಅಂಚಾದ್ ಐನ್ ಒಂಜಿ ಇತ್ತ ಬುಡ್ತೆ ಎನ್ನಟ ಇಂಚ ದೀಪುನು ಉಂಡು ಐನ್ ಬುಡ್ತೆ ತಲೆಂಬುದಲೆಕ ತಿಕ್ಕುಂಡು ಇಂಚಿನ ಪೂರ ನಾವು. ಬೊಕ್ಕ ಇತ್ತ ಬಚ್ಚಿರ ಆಂಡಲ ತಿನ್ಪೆ, ಬಚ್ಚಿರ ತಿಂದುಂಡಲ ಮಲ್ಲೆಜ್ಜಿ. ಅವು ಮಾತ ತಿನ್ಪುನ ಪರ್ಪುನೆರ್ದ್ ಒಂಚೂರು ದೂರ ಇತ್ತುಂಡ ಬಾರಿ ಎಡ್ಡೆ. ಅಂಚ ನಿಕುಲು ಆಯ್ನಾತ್ ಟ್ರೈ ಮಲ್ಪುಲೆ. ಬೊಕ್ಕ ಪರ್ಪೆಂದು ಕಂಡನ್ಯನ್ ಬುಡ್ದು ಅಪ್ಪೆಲ್ಲಾಲ್ ಪೋದು ಕುಲ್ಲುನೆಕ್ ಒಂಜಿ ಮಾನ ಮರ್ಯಾದೆ ಇಜ್ಜಂದಿನಕುಲು ಮಾತ್ರ ಕುಲ್ಲುನು ಅಪ್ಪೆಲ್ಲಾಲ್ ಪೋದು. ಎಡ್ಡೆಂತನ ಪೊನ್ನುಲು ಕುಲ್ಲುಜ ದಾಯೆ ಪಂಡ ಏತ್ ಬಂಗಾಂಡಲ ನಮ ಕಂಡನ್ಯನೊಟ್ಟಿಗೆನೇ ಇಪ್ಪೊಡು ಪಂಡ ದುಂಬುದಕುಲು ಸಿಕ್ಸೆ ಕಂಡನ್ಯನ ಪರ್ದು ಬತ್ತದ ಅಂತುಂಡು. ಬೊಕ್ಕ ಕೂಡ ಮಾಮಿ ಸಮ್ಮಲೆನ ಸಿಕ್ಸೆ ಅಕಲ್ನ ನೆರಡೆ ನೆನ್ ಪೂರ ತಿನ್ನೊಂದುಲ್ಲ ಬಂಜಿಗ್ ಇಜ್ಜಿಂಡಲ ಜೋಕುಲೆನ್ ಓಲೋಲು ಬುಡ್ದು ಬೇಲೆ ಪೋದು ಏತ್ ಬಂಗೋಡು ದಿನದೇ ಇದನ್ನ ಉಲ್ಲೇರ್. ಇತ್ತೆ ಅಂಚ ಇಜ್ಜಿ, ಇತ್ತೆ ಉಪ್ಪರೆ ಕಂಡನ್ಯ ಕಂಡನಿ ಸಪ್ರೇಟ್ ಇತ್ತಂಡ ಮಾತ್ರ ಬೊಡೆ ಪೊನ್ನುಲ ಯಾನ್ ಮದ್ಮೆ ಅಪ್ಪೆಮ್ಮನ ಪನ್ಪುನು. ಅಪ್ಪೆಮ್ಮನೊಟ್ಟಿಗೆ ಇತ್ತಿನಕ್ಲೆನ್ ಮದ್ಮೆ ಅಲ ಆಪುಜೋಲು ದಾಯೆ ಬೊಕ್ಕ ಕುಡೊರಿಯನ್ ಪತ್ತೊಂದು ಎಸ್ಕೇಪ್ ಆವೊಲಿ ಅತ್ತ ಐಕ್. ಅಂಚ ಪನ್ಪುಂಡ ಎಡ್ಡೆ ಅಂತನಕ್ಲು ಪನ್ಪುಜೆರ್ ಮಾಮಿ ಸಮ್ಮಲೆಲ ಬೋಡು ಅಂದ್ ಪನ್ಪೆರ್. ದಾಯೆ ಪಂಡ ಏತ್ ನೆರ್ಂಡಲ ಏತ್ ಬಂಗೋಡು ಇತ್ತುಂಡಲ ಒಂಜಿ ಮಾಮಿ ಸಮ್ಮಲೆಡ್ ಒಂಜಿ ಪ್ರೀತಿ ಇಪ್ಪುಂಡು. ಅಕುಲು ಒಂಜಿ ನೆರ್ಪೆರ್ ಮರ್ಮಲಾರ್ಲು ಒಂಜಿ ವೇಳೆಗ್ ನೆರ್ಂಡಲ ಮಾಮಿ ಸಮ್ಮಲೆಗ್, ಆಂಡ ಬೊಕ್ಕೊರಿ ನೆರ್ನ ಕೋಪ ಆರ್ಪುಂಡು ಮಾಮಿ ಸಮ್ಮಲೆಗ್. ಅವು ಎನ್ನಲ ಅಂಚೆನೆ ಎನ್ನ ಮಾಮಿಗ್ ಮಾಮುಗ್ ಪೂರ ಬೇತೆರ್ಲ ಎನ್ನ ಮೈತನಾರ್ಲೆಗ್ಲ ಸರಿ ಎನ್ನ ಅತ್ತಿಗೆಗ್ಲ ಆವಡ್ ಯಾನ್ ಬೊಕ್ಕೊರಿ ನೆರ್ಂಡ ಎಂಕ್ ಅವು ಕೋಪನೆ ಬರ್ಪುಂಡು. ಯಾನಾಂಡಲ ನೆರುವೆ ಅಂಚ ಎನ್ನ ಮನಸ್ಸು ಅಂಚ. ಅಂಚಾದಿಪ್ಪುನಗ ನಮಕ್ ಮಾಮಿ ಸಮ್ಮಲೆಲ ಬೋಡು. ಇನಿ ನಮ ಪನ್ಪ ಎಂಕುಲು ಮಾಮಿ ಸಮ್ಮಲೆ ಇತ್ತುಂಡ ಎಂಕುಲು ಮೇನ ಮದ್ಮೆ ಆಪುಜಿಂದ್ ಎಲ್ಲ ಅವೇ ಪರಿಸ್ಥಿತಿ ನಮಕ್ ಬರ್ಪುಂಡು. ದಾಯೆ ಪಂಡ ಮಾಮಿ ಸಮ್ಮಲೆ ಇತ್ತುಂಡ ಮದ್ಮೆ ಆಪುಜಿಂದ್ ಎಲ್ಲ ನಮನ ನಮನ ಒಂಜಿ ಆಣ್ ಜೋಕುಲು ಇತ್ತುಂಡ ನಮಕ್ ಬರ್ಪುನ ಮರ್ಮಲ್ ಅಂಚೆನೆ ಪನ್ಪೊಲು ಮಾಮಿ ಸಮ್ಮಲೆ ಇತ್ತುಂಡ ಯಾನ್ ಮದ್ಮೆ ಆಪುಜಿಂದ್. ಆತನ ನಮಕ್ ಏರ್ಲ ಇಜ್ಜಿ ಮಗಕ್ ಮದ್ಮೆ ಆವೊಡೆದ್. ದಾಯೆ ಪಂಡ ನಮಕ್ ನಮ್ಮ ನಮ್ಮ ಜೋಕುಲ್ನೊಟ್ಟಿಗೆ ಏತ್ ಸಮಯ ಉಪ್ಪು ಐಕ್ ಐಕ್ ಸಲಾದ್ ಏಪಲ ವಾ ಪೊನ್ನುಲ್ಲ ಅಂಚೆನೆ ಮಾಮಿ ಸಮ್ಮಲೆ ಇತ್ತುಂಡ ಮದ್ಮೆ ಆಪುಜಿಂದ್ ದಯಮಲ್ತ್ ಪನೊಚ್ಚಿ ಮಾಮಿ ಸಮ್ಮಲೆ ಬೋಡು. ನಮಕ್ ಎಂಚ ಅಪ್ಪೆಮ್ಮೆ ಎಂಚ ಮುಖ್ಯನ ಅಂಚೆನೆ ಮಾಮಿ ಸಮ್ಮಲೆಲ ನಮಕ್ ಮುಖ್ಯ ಅವೇ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದೆನ್ನುವೆ. ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಉಂದು ಒಂಜಿ ಈ ವಿಡಿಯೋ. ನಿಕ್ಲೆಗ್ ದಾಲ ಡೌಟ್ ಇತ್ತುಂಡ ಇಂಕ್ ಕಮೆಂಟ್ ಮಲ್ತ್ ಕೇನ್ಲೆ. ದಯಮಲ್ತುದು ಬ್ಯಾಡ್ ಕಮೆಂಟ್ ಬೊರ್ಚಂದ ನೆರ್ದು ಪೂರ ಪಾಡೊರ್ಚಿ. ನಿಕ್ಲ್ನ ಇಲ್ಲಾಲ್ದಾಲ್ ನಿಕ್ಲ್ನ ಇಲ್ಲಾಲ್ದಾಲ್ ಒಂಜಿ ಪೊಂಜೋಕುಲು ಪಂಡ್ದ್ ಎಂಕ್ಲೆನ್ ಎನ್ನುಲೆ. ದಾಯೆ ಪಂಡ ಒಂಜಿ ನಿಕ್ಲ್ನ ಇಲ್ಲಾಲ್ದ ಪೊನ್ನುಂದು ಎನ್ನೋಡು. ದಾಯೆ ಪಂಡ ಯೂಟ್ಯೂಬ್ ಮಲ್ಪುನ ಸುಲಭ ಇಜ್ಜಿ. ಯೂಟ್ಯೂಬುದ ಒಂಜಿ ನಮಕ್ first first YouTube ಮಲ್ಪುನಾಗ ಒಂಜಿ ಮಸ್ತ್ ನರ್ವಸ್ ಆಪುಂಡು ಪಾತೆರ್ರೆ. ಇತ್ತೆ ಪಾತೆರ್ ಪಾತೆರ್ದ್ ಇತ್ತೆ ಅಭ್ಯಾಸ ಆತುಂಡು. ಇತ್ತೆ ದಾಲ ಆಪುಜಿ ಕ್ಯಾರ ಆಪುಜಿ ಆತು. ಬೊಕ್ಕ ಏರ್ ಪೂರ YouTube bad comment ಪಾಡುವೆರ್ ಬೊರ್ಚಪ್ಪ ಪಂಡುದು ಉಂತದಾರ ಅಕುಲು ಪೂರ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುಲೆ. ಬೊಕ್ಕ ಪೊಸತಾದ್ ಏರ್ ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪೊಡುಂದುಲ್ಲಾರ ಖಂಡಿತವಾದಲ ನಿಕುಲು ಚಾಲ್ ಮಲ್ಪುಲೆ. ಪೊಸತ್ ಯೂಟ್ಯೂಬ್ ಚಾಲ್ ಮಲ್ಪುಲೆ. ಕಮೆಂಟ್ಗ್ ಏಪಲ ಪೋಡ್ಯೊರ್ಚಿ ನಮ ಕಮೆಂಟ್ಗ್ ಪೋಡ್ಯರ್ನೆ ಬಲ್ಲಿ ಕಮೆಂಟ್ನ್ ಓದಿಜಿಂಡನೆ ಆಂಡ್ ಆಂಡಲ ಓದೊಡಾಪುಂಡು ನಮಕ್ ಎಂಜ ಕಮೆಂಟ್ ಬೈದುಂಡು ನಮಕ್ ಓದೊಡಾಪುಂಡು. ಆಂಡ ಕಮೆಂಟ್ ನಿಕ್ಲೆ ಕಿರ್ಕಿರಿ ಇತ್ತುಂಡ ಕಮೆಂಟ್ ಬಾಕ್ಸ್ನ್ ಬ್ಲಾಕ್ ಮಲ್ತ್ ದೀಲೆ. ನಮಕ್ ಕಮೆಂಟ್ ಅಗತ್ಯನೇ ಇಜ್ಜಿ, ಕಮೆಂಟ್ ಮುಲ್ಪ ಅಗತ್ಯ ಇಜ್ಜಿ. ಕಮೆಂಟ್ ನಮಕ್ ಮಾತ್ರ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ನಕುಲು ಎಂಚಿನ ಕಮೆಂಟ್ ಮಲ್ದೆರ್ ತೂಕ ಪಂದ್ ಒಂಜಿ ಖುಷಿಟ್ ನಮ ಕಮೆಂಟ್ ಬಾಕ್ಸ್ನ್ ಚಾಲ್ ಮಲ್ತ್ ದೀಪ. ಇಜ್ಜಿಂಡ ಕಮೆಂಟ್ ಅಗತ್ಯ ಇಜ್ಜಿ ನಮಕ್. ಕಮೆಂಟ್ ಬಾಕ್ಸ್ನ್ ಬ್ಲಾಕ್ ಮಲ್ತ್ ದೀಲೆ ನಿಕ್ಲು ಯೂಟ್ಯೂಬ್ ಚಾನಲ್ ಪಾಡೊಂದುಪ್ಪುಲೆ. ಖಂಡಿತ ನಮನಲ ಒಂಜಿ ಒಂದಿನ ನಮನ ಸ್ಟಾರ್ ಎಂಚ ಉಂಡು ಗೊತ್ತಿಜ್ಜಿ ಅಂಚೆನೆ. ಅಂಚೆನೆ ಎನ್ನ ಯೂಟ್ಯೂಬ್ ಚಾನಲ್ಗ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಫಸ್ಟ್ ಟೈಮ್ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಕೊರ್ದು ಯೂಟ್ಯೂಬ್ ಚಾನಲ್ ತೂಲೆ. ಲೈಕ್ ಕೊರ್ಲೆ, ಲೈಕ್ ಕಮ್ಮಿ ಆಪುಂಡು. ಬೊಕ್ಕ ಎನ್ನ ಇಂಚಾಲ ಎನ್ನ ಫ್ರೆಂಡ್ ನಾಕಲ್, ಯಾನ್ ಕಂಪಿನ ಪೂರ ಪೋವೊಂದು ಇಪ್ಪುನಾಗದ ಪೂರ ಫ್ರೆಂಡ್ ನಾಕಲ್ ಎಂಕ್ ಮಸ್ತ್ ಉಪ್ಪೇರು. ನಿಕುಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ ತೂಯಡ್ಡ ಏರ್ ದಾದ ತೂವೊಂದುಲ್ಲಾರ, ಒರ್ತಿ ಕುಸುಮಂದು ಬೊಂಬಾಯಿಡ್ ಉಲ್ಲೋಲು, ಎನ್ನ ಮೂಲು ಕೊಯ್ಲದಾಲ್ ಗೀತಾ ಅನ್ನಲ ಎನ್ನಲ ಫ್ರೆಂಡ್ ಆಲ್. ಆಲ್ಲ ಪನೊಂದುಲ್ಲೊಲ್ಗೆ ನಲಿನ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲ ಎಂಡ ಫೋನ್ ನಂಬರ್ ಇಜ್ಜಾಲ್ನ. ಕುಸುಮ ಅಂದ್ ಎನ್ನ ಫ್ರೆಂಡ್. ಮಸ್ತ್ ಜನ ಎಂಕ್ ಫ್ರೆಂಡ್ ಅಕ್ಲು ಉಲ್ಲೇರು. ಅಕ್ಲು ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೇರು. ಮಾತೆರ್ಲ ಒಂಜಿ ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಬಾಯ್ ಫ್ರೆಂಡ್ಸ್, ಬಾಯ್. ಇಂಚೆನೆ ನಿಕ್ನ ಸಪೋರ್ಟ್ ಎಂಕ್ ಇಪ್ಪಡ್. ಬಾಯ್.